ನೆತ್ತೆರೆಕೆರೆ ಖಂಡಿತವಾದ್ಲ ನಮ್ಮ ತುಳು ಫಿಲ್ಮದ ಪ್ಯಾಟರ್ನ್ ಬ್ರೇಕ್ ಮನ್ಪುನ ಸಿನಿಮಾ ತುಳು ಬಂಡ ಖಾಲಿ ಕುಲ್ದು ಸುರುಡ್ದು ಅಕೇರಿ ಬಿಟ್ಟ ತೆಲುಪು ನೊಂದಿತ್ತನು ಒಂದು ಅಂಚತ್ತು ಕೊಡಿ ಕಾರ್ಡ್ ಉಂತಾವಡು ಕ್ಯಾನ್ವಸ್ ಬಂದ ಸ್ಟಾರ್ ಕ್ಯಾಸ್ಟ್ ತೂಲೆ ಮೇಕಿಂಗ್ ತೂಲೆ ಫೈಟ್ ಕಾಂಪೋಸಿಷನ್ ತೂಲೆ ಕಲರ್ ಗ್ರೇಡಿಂಗ್ ತೂಲೆ ಕ್ಯಾಮ್ರಾ ವರ್ಕ್ ತೂಲೆ ಮ್ಯೂಸಿಕ್ ಕಂಪೋಸಿಷನ್ ಎವ್ರಿಥಿಂಗ್ ಇಸ್ ಲೈಕ್ ಅಮೇಜಿಂಗ್ ಖಾಲಿ ಆಕ್ಷನ್ ಅತ್ತು ಇಮೋಷನ್ ಇಲ್ಲ ಗೋಪುದೇರೆ ಓಕೆ ಇಂಚಿಂದ ಸಿನಿಮಾ ಮಲ್ಪೆರೆ ಧೈರ್ಯ ಬೋಡು ಸಿನಿಮಾ ಮಸ್ತ್ ಖುಷಿ ಆಂಡ್ ಖುಷಿ ದಾಯಕದ ಕೇಂದ್ರ ಸಿನಿಮಾ ಎಡ್ಡೆತ್ರ ಒಂಜಿ ಕುಡೊಂಜಿ ಸ್ವರಾಜ್ ಶೆಟ್ಟಿ ಬೊಕ್ಕ ಲಂಚುಲಾಲ್ನ ಒಂಜಿ ಬ್ರೇವ್ ಅಟೆಂಪ್ಟ್ ಅಂತ ಬಂದಿಲ್ಲ ತುಳುಟು ಒಂಚೂರು ಜಾಸ್ತಿ ಧೈರ್ಯ ಬೋಡು ಅಪ್ಪ ಇಂಚಿನ ಸಬ್ಜೆಕ್ಟ್ ಒಂಜಿ ಎಂಟರ್ಟೈನ್ಮೆಂಟ್ ತರೆಡ್ ದೀವಂದೆ ಮಲ್ಪನ ಒಂಚೂರು ನಮ್ಮಲೈತೆ ಮಲ್ಪನ ಒಂಜಿ ಎಂಟರ್ಟೈನ್ಮೆಂಟ್ ಬಿಡ್ದು ಮಲ್ಪರ ಒಂಚೂರು ಬಂಗ ಆಪುಂಡು ಅಂಕಲ ಬಟ್ ಅಂಚಿನ ಒಂಜಿ ಅಟೆಂಪ್ಟ್ ಮಲ್ದಿರ ಐಕ್ ನಮ್ಮ ಡೆಫಿನೆಟ್ಲಿ ಸಪೋರ್ಟ್ ಮಲ್ಪೋಡು ಆಪುಡು ಓವರ್ ಆಲ್ ಆ ಒಂಜಿ ಆಲೋಚನೆ ಉಪ್ಪು ಅಥವಾ ದಾದರ ಒಂಜಿ ಹೊಸತನ ಕನೋಡು ಅಂತ ಪನ್ಪುನ ಅಂಚಿನ ಎಫರ್ಟ್ ಉಪ್ಪು ಆ ಜೆನ್ಯೂನ್ ಅಂಚಿನ ಎಫರ್ಟ್ ಸಿನಿಮಾ ತೋಜುಂಡು ಆ್ಯಂಡ್ ಸ್ವರಾಜ್ ಶೆಟ್ಟಿ ಆರ್ ಭಾರಿ ಅದ್ಭುತ ನಟೇನು ನಂಗೆ ಗೊತ್ತುಂಡು ಏನು ಪನೋಡು ನಿಜ ಅವು ಅರ್ನ ಏಪಲ್ದಾರೆ ಸೂಪರ್ ಆದ್ ಮಲ್ದಿರ ಅರೇನು ಬರೀಕ್ದಿನ ನಾಡ ಉತ್ಸವ ಮಂಜೂರು ಮಸ್ತ್ ಅಟ್ರಾಕ್ಟ್ ಮಲ್ದಿರ ನಾನು ಆ್ಯಂಡ್ ಸುಮಂತ್ ಅಲ್ವಾರ್ ಅರೇನು ಹಿಂಗೆ ಪ್ರತಿ ಫ್ರೇಮ್ ಹೊಡ್ ತೂನಾಗಲ್ಲ ಭಾರಿ ಖುಷಿ ಆಂಡ್ ಸೊ ನಮ್ಮ ಅರೆ ಸೆಟಲ್ಡ್ ಪರ್ಫಾರ್ಮೆನ್ಸ್ ಒಂಜಿ ಇತ್ತು ತೂನಾಗ ಆಪುಣ ಆ ಪಾತ್ರನ ಬೇತೆ ಇರಲ್ಲ ಮಲ್ಪರ ಬಾರಿ ಬಂಗ ಅವು ಅರೆಗೇನು ಬರೀತಿ ಲೈಕ್ ಉಂಡು ಒಂದು ಸೊ ಓವರ್ ಆಲ್ ಮಸ್ತ್ ಖುಷಿ ಆಂಡ್ ಇಡೀ ಸಿನಿಮಾ ಮಾತಿರಲ್ಲ ಪರ್ಫಾರ್ಮೆನ್ಸ್ ಕ್ಯಾಮ್ರಾ ವರ್ಕ್ಲ ಖುಷಿ ಆಂಡ್ ಆ್ಯಂಡ್ ಲಂಚುಲಾಲ್ನ ಹೆಂಗೊಂದು ಸ್ಕ್ರೀನ್ ಇಡ್ತೀರ ಒಂಚೂರು ಒಂಚೂರು ಬೇತೆನೆ ಟೈಪ್ ತೋಜೊಂದಿದ್ದಾರೆ ಸೆಕೆಂಡ್ ಆಕ್ಷನ್ ಮಸ್ತ್ ಎಡ್ಡಾಂಡ್ ಮಸ್ತ್ ರಾದ್ ಮಾತಾಡ ಮಲ್ದಿರ ಸೆಕೆಂಡ್ ಪಾರ್ಟಿಗೆ ಆನ್ಲ ವೆಯ್ಟ್ ಮನ್ಸೊಂದಿಲ್ಲ ಇಡೀ ಟೀಮ್ ವೆಯ್ಟ್ ಆಡ ಸೊ ಎಡ್ಡೆ ಅಟೆಂಪ್ಟ್ಗೆ ಸ್ವರಾಜ್ ಶೆಟ್ಟಿ ಆಸ್ ಎ ಆಕ್ಟರ್ ಆಸ್ ಎ ಗುಡ್ ಆಕ್ಟರ್ ಅಂದ್ರೆ ಏರೆಲ್ಲ ಡೌಟ್ ಇಜಾಯ್ತು ವಿಷಯ ಬಟ್ ಡಿರೆಕ್ಟರ್ ಆರ್ನ ಫಸ್ಟ್ ಟೈಮ್ ಹಿಡ್ದ ಹತ್ರ ಸೊ ಓಲ್ ಆರ್ ಫಸ್ಟ್ ಟೈಮ್ ಮಲ್ತೊಂದಿರೋದು ಗೊತ್ತಾಗೊಂದಿಜ ಆ ಕ್ಲಾರಿಟಿ ಗೊತ್ತಾಗ್ಬಿಡು ಸೊ ಈ ಕ್ಯಾರೆಕ್ಟರ್ ನೆನೆ ಮಲ್ಪೋಡು ಅಂತ ಪನ್ಪುನ ಆ ಕ್ಲಾರಿಟಿ ರೈಟಿಂಗ್ ಇಡ್ ತೋಜೊಂದುಂಡು ಸೊ ನಾನಾತ ಎಡ್ಡೆ ಇಂಚಿನ ಸಿನಿಮಾ ಬರಡು ಸೊ ಸೆಕೆಂಡ್ ಪಾರ್ಟಿಗೆ ಆನ್ಲ ವೆಯ್ಟ್ ಮಲ್ತೊಂದಿಲ್ಲ ಥ್ಯಾಂಕ್ ಯು ಸೊ ಮಚ್ ಸ್ವರಾಜ್ ದುಂಬುಡ್ದಿಂಚಿ ಪಣದಿತ್ತೇರು ಬಂಡ ಏನ ಬಂಡ ಬೇತೆ ಟೈಪ್ ದ ಸಿನಿಮಾ ಕೊರಡು ಬೇತೆ ಟೈಪ್ ದ ಸಿನಿಮಾ ಕೊರಡು ಅಂದ್ರೆ ಅರ್ನ ಇಂಟರ್ವ್ಯೂಸ್ ಅವ್ಡ ಐಟ್ ನೈಟ್ ಬರೋ ತೂದಿತ್ತೆ ಅವೇನು ಆನೆಸ್ಟ್ ಆದ ಮಂತೇರು ಬನವಲ್ಲಿ ಆರೊಂಜಿ ಅದ್ಭುತವಾದ ನಟೆ ಯಾನ್ಲ ಆರ್ಲ ಒಟ್ಟಿಗೂ ಡೆಬ್ಯೂ ಮಂತೀನಿ ತುಳುಟು ಬರ್ಕೇಡು ಅಂಚದ ದುಂಬುಡ್ದಿಂಚಿ ಅರ್ನ ಗ್ರೋತ್ ತೂ ಒಂದಿತ್ತೆ ಈ ಸಿನಿಮಾ ತೂದು ಭಾರಿ ಖುಷಿ ಅಣ್ಣ ಆರಂದತ್ತು ನೆಟ್ ಆಕ್ಟ್ ಮಂತಿನ ಪ್ರತಿಯೊರಿಲ್ಲ ಅದ್ಭುತವಾಗಿ ಪರ್ಫಾರ್ಮ್ ಮಾಡಿರಿ ಆ ಮಾತಾಗಲ್ಲ ಫ್ಯಾನ್ ಅದು ಬಾಯ್ ಒಂಜಿ ಎಲ್ಲೆಲ್ಲೇ ಕ್ಯಾರೆಕ್ಟರ್ ಇಲ್ಲ ನಿಜವಾದ್ಲು ಒಂಜಿ ಪ್ಯಾಟರ್ನ್ ಬ್ರೇಕ್ ಮಂತದ ತುಳು ಫಿಲ್ಮ್ಗೆ ಇಂಚಿನ ಒಂಜಿ ಆಕ್ಟಿಂಗ್ ದ ವಿಷಯ ಪ್ರತಿಯೊರಿಲ್ಲ ಪ್ರತಿಯೊರು ಆಕ್ಟ್ ಮಂತಿನ ಪ್ರತಿಯೊರಿ ಆಕ್ಟರ್ಲ ಅದ್ಭುತವಾದ ಪರ್ಫಾರ್ಮೆನ್ಸ್ ಆತ ನ್ಯಾಚುರಲ್ ಆದ ಆ್ಯಂಡ್ ಲಂಚು ಬಾಯ್ ಬಗ್ಗೆ ಪನ್ನೋಡು ಬಂಡ ಬೇತೆ ಬೇತೆ ಸಿನಿಮಾ ಟೈಪ್ ದ ಸಿನಿಮಾನ ತುಳು ಇಂಡಸ್ಟ್ರಿ ಕನ್ಸಿಸ್ಟೆಂಟ್ ಅದು ಕೊರೊಂದಿಲ್ಲ ಅವು ಒಂಜಿ ಗ್ರೇಟ್ ವಿಚಾರ ಅಂದ್ ದೇ ಬಂಡ ಮಸ್ತ್ ಜನ ಆಕ್ಟರ್ಸ್ ನಕ್ಲಿಗೆ ಮಸ್ತ್ ಜನ ಟೆಕ್ನಿಷಿಯನ್ಸ್ ನಕ್ಲಿಗೆ ಒಂಜಿ ಪ್ಲಾಟ್ಫಾರ್ಮ್ ನಾರು ಕೊರೊಂದು ಉಪ್ಪುನು ಗ್ರೇಟ್ ವಿಚಾರ ಅಂಚಿನ ಈ ಟೈಪ್ ದ ಸಿನಿಮಾ ನೆತ್ತೆರೆಕೆರೆ ಖಂಡಿತವಾದ್ಲ ನಮ್ಮ ತುಳು ಫಿಲ್ಮದ ಪ್ಯಾಟರ್ನ್ ಬ್ರೇಕ್ ಮನ್ಪುನ ಅಂಚಿನ ಸಿನಿಮಾ ಮಸ್ತ್ ಈ ಕಮೆಂಟ್ಸ್ ಇರೇಗ್ಲ ಗೊತ್ತುಪ್ಪು ಇರ್ನ ಕಮೆಂಟ್ಸ್ ಬೇತೆ ಟೈಪ್ ಸಿನಿಮಾ ಬೋರ್ಡ್ ಎಂಕ್ಲೆಗೆ ಬೇತೆ ಟೈಪ್ ಸಿನಿಮಾ ಬೋರ್ಡ್ ಅಂಚೆ ಪನ್ಪಿನಕ್ಲೆಗೆ ಖಂಡಿತವಾದ್ಲ ಬತ್ತು ತೂಪಿನಂಚಿನ ಆಲ್ಮೋಸ್ಟ್ ಈ ತಮಿಳ್ ಫಿಲ್ಮ್ ಬರೋ ಉಪ್ಪುನಂಚಿನ ಆಕ್ಷನ್ ಬೊಕ್ಕ ಆಕ್ಷನ್ ಹತ್ತಂದ ಕೆಲವು ಎಲಿಮೆಂಟ್ಸ್ ಬರ ಭಾರಿ ಪೊರ್ಲು ಮೂಡು ಬೈದರು ನಿಜವಾದ್ಲ ಸ್ವರಾಜ್ ಒಂಜಿ ಅದ್ಭುತವಾದ ನಟೆ ಆದಿತ್ತರು ಈ ಸಿನಿಮಾ ಆಯ್ಬೊಕ್ಕ ಖಂಡಿತವಾದ್ಲ ಒಂಜಿ ಎಡ್ಡೆ ನಿರ್ದೇಶಕ್ಕೆ ಪನ್ಪಿನಲ್ಲ ಒಂಜಿ ಪ್ರೂವ್ ಮಂದಿರ ಅಂಚದ ಐನಾತ್ ಸಂಖ್ಯೆದ ಐದು ನೆತ್ತೆರೆಕೆರೆ ಪನ್ಪಿನ ಸಿನಿಮಾ ತೂಲದೆ ಪಂಡ ಈ ಸಿನಿಮಾ ಗೆಂದುಂಡ ತುಳು ಸಿನಿಮಾಡು ಒಂಜಾತ್ ಬೇತೆ ಬೇತೆ ಟ್ರೈಲ ಆವು ಪಂಡ ಏಕತಾನತೆ ಉಪ್ಪಂದು ಪನ್ಪಿನ ಒಂಚಾರ ಅಂಚದ ಐನಾತ್ ಸಂಖ್ಯೆ ಬಲೆ ತೂಲೆ ಈರ್ಲ ಸಪೋರ್ಟ್ ಮಾಡಿ ಪ್ರತಿ ಊರೆಲ್ಲ ಬರ್ತದೆ ಫಿಲ್ಮ್ನ ಗೆಂದಾದ ಕೊರಲಿ ತುಳು ಪಿಕ್ಚರ್ಗೆ ಥಿಯೇಟರ್ ಭಾರಿ ಕಮ್ಮಿ ಉಪ್ಪುನಿ ಅಂಚದ ನಿಕ್ಲು ಪ್ರತಿ ಊರೆಲ್ಲ ಪ್ರತಿ ಕುಟುಂಬ ಸಮೇತ ಬರ್ತದೆ ತೂಪನಂಚಿನ ಫಿಲ್ಮ್ ಒಂದು ಪೂರೆಲ್ಲ ಬರ್ತದೆ ತೂಲೆ ಪೂರ ಸಪೋರ್ಟ್ ಮಾಡ್ಪ್ಲೆ ಸ್ವರಾಜಿಗೆ ಎತ್ತು ತೀರ್ಣ ಸಪೋರ್ಟ್ ಮಾಡ್ಪ್ಲೆ ತೂನಗ ನೆತ್ತೆರೆಕೆರೆನೇ ಪೌಡ್ ಅಂಚ ಮಲ್ದೇರು ನನ್ನ ಒಂಜಿ ವರ್ಷ ಆಕ್ಷನ್ ಮೂವಿ ಬಿಡ್ಚಿ ಆತ ಆಕ್ಷನ್ ನೆಟ್ ಪೂರ ಎಂಚಿನ ಬೋರ್ಡ್ ಮಲ್ದೇರು ಒಂದು 15 years ಆಂಡಾರು ಚಿತ್ರರಂಗ ಬರ್ತದೆ ಅರಾಗ ಎಂಚಿನ ಮಲ್ಪೋಡು ಅವನ್ ಪೂರ ನೆಟ್ ದಿಂಜಾದ್ ಬಿಡ್ತಾರೆ ಬೇತೆ ಜಾನರ್ ಬೋರ್ಡ್ ಒಂದು ಪನ್ಪಿನಕುಲು ಈ ಮೂವಿನ ತೂಲೆ ಸಪೋರ್ಟ್ ಮಾಡ್ಕೊಳ್ಳ ಈ ಸರೋಜನ್ನ ಒಂಜಿ ಎಡ್ಡೆ ಅಟೆಂಪ್ಟ್ ಮಲ್ದೇರು ಮೂವಿ ತುಳು ಇಂಡಸ್ಟ್ರಿಡ್ ಇಂಚೆನೆ ಮಸ್ತ್ ಮೂವಿ ಬರೋಡು ಮಾತನಲ್ಲಿ ಆ್ಯಕ್ಟಿಂಗ್ ಐಟ್ ಉತ್ಸವ ಬೊಕ್ಕ ಕೆಲವರ್ನ ಮಸ್ತ್ ಎಡ್ಡೆ ಆ್ಯಕ್ಟಿಂಗ್ ಅವೇನು ಅಕ್ಲಿನ ಹಾಸ್ಯವಾದ ತುಪ್ಪರ್ ಅಂಡ್ ನೆಟ್ ಮಾತ್ರ ಡಿಫ್ರೆಂಟ್ ಆದ ತುಪ್ಪರ್ ಮಸ್ತ್ ಸರ್ಪ್ರೈಸ್ ಉಂಡು ತುಲೆ ಭಾರಿ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಥಿಯೇಟ್ರಿಕಲ್ ಎಕ್ಸ್ಪೀರಿಯನ್ಸ್ ಏನು ಪಣದು ದಯಪಂಡ ತುಳು ಸಿನಿಮಾ ಪಂಡ ಎಂಕ್ಲು ಕಾಮಿಡಿ ಲವ್ ಸಿನಿಮಾ ಮಾತ ಸೀಮಿತ ಆದಿತ್ತ ಅಂಚಿನ ಟೈಮ್ಡು ಇಂಚಿನ ಒಂಜಿ ಕಮರ್ಷಿಯಲ್ ಮಾಸ್ ಸಿನಿಮಾ ಮಲ್ಪೋಡು ಪಂಡು ಥಾಟ್ ಬರ್ತೀನಿ ಫಸ್ಟ್ ಸ್ವರಾಜ್ಗೆ ಥ್ಯಾಂಕ್ಸ್ ಪನ್ನೋಡು ಅಟ್ ದ ಸೇಮ್ ಟೈಮ್ ಒಂಜಿ ರಡ್ ಡಿಸ್ಟಿಕ್ ಮೂಜ್ ಡಿಸ್ಟಿಕ್ ತೂಪೇರು ತುಳುಸು ಮೂವಿನು ಐಕೆ ಈತ್ ಖರ್ಚು ಮಲ್ಪೋಡ ಅನ್ಪಂಡು 2 ಗಂಟೆಲ್ಲ ತರೆ ಬರ್ಕೊಂಡು ಐಕೆ
ಏತಾಪಣ ಅದು ಮಿನಿಮಲ್ ಬಜೆಟ್ ತುಳು ಸಿನಿಮಾ ಮಲ್ಪಗ ಅಂತ ಥಿಂಕ್ ಮಲ್ಪನ ಟೈಮ್ ಇಡು ಲಂಚುಲಾಲ್ ಒಂದೊಂಜಿ ಅದ್ಭುತವಾದ ಎಕ್ಸ್ಪೀರಿಯನ್ಸ್ ಮಲ್ದೇರು ದಾಯಪಂಡ ಆ ಎಕ್ಸ್ಪೆರಿಮೆಂಟ್ಗೆ ಥ್ಯಾಂಕ್ಸ್ ಮಾಡೋಣ ಇಂಕ್ಲು ದಾಯಪಂಡ ಈತ್ ಮಲ್ಲ ಅವು ಕ್ಯಾನ್ವಸ್ ಪಂಡ ಅವು ಸ್ಟಾರ್ ಕ್ಯಾಸ್ಟ್ ತೂಲೆ ಮೇಕಿಂಗ್ ತೂಲೆ ಫೈಟ್ ಕಾಂಪೋಸಿಷನ್ ತೂಲೆ ಕಲರ್ ಗ್ರೇಡಿಂಗ್ ತೂಲೆ ಕ್ಯಾಮ್ರಾ ವರ್ಕ್ ತೂಲೆ ಮ್ಯೂಸಿಕ್ ಕಂಪೋಸಿಷನ್ ಎವ್ರಿಥಿಂಗ್ ಈಸ್ ಲೈಕ್ ಅಮೇಝಿಂಗ್ ಅದು ಬೈದಿಂದ ಐ ವಿಶ್ ದಿಸ್ ಮೂವಿ 150th ಸಿನಿಮಾ ಆಫ್ ತುಳು ಇಂಡಸ್ಟ್ರಿ 150 days ದ ಮಿತ್ ಪೋಡ್ ಅಂದೆ ಕೇಳೋದು ಪನಿಯರ ಮಾತಲ್ಲ ಇಷ್ಟ ಅಂಡಕ್ಲ ನಮ್ಮ ತುಳುನಾಡು ನೆಟ್ಟು ಆಪುನ ನೀಪುರ ಮಸ್ತ್ ನೋಂಡು ಅಣ್ಣ ಎನ್ನ ಮಿಸ್ಸಸ್ ತೂಯರಾಜು ಬುಲ್ಪೆರ ಸುರು ಮಲ್ಪೆ ಮಾತಾಡ ಲೆಡ್ಡೆ ಅಂದ ಮಗನ ಪಾಠ ಲಾಸ್ಟ್ ಸ್ವರಾಜ್ ಶೆಟ್ಟಿ ಒಂದು ಸ್ಟೋರಿ ಟೆಲ್ಲಿಂಗ್ ವೇ ಆದಿಪ್ಪು ಅರ್ನ ಆ್ಯಕ್ಟಿಂಗ್ ಅಂತೂ ನಮ್ಮ ಮಸ್ತ್ ಸರ್ಜಿ ತೂತ ಭಾರಿ ಶೋಕ್ ಇತ್ತಂದ್ರೆ ಐತೊಟ್ಟುಗ ಮೇಕಿಂಗ್ ಪ್ಲಸ್ ಎಂಟೈರ್ ಟೀಮ್ ಅಗುಲ್ ಪಾಡ್ದಿನ ಎಫರ್ಟ್ಸ್ ಭಾರಿ ಪೊರ್ಲುಡು ತೋಜುಂಡು ಆ ಒಂದು ಸ್ಟೋರಿ ಟೆಲ್ಲಿಂಗ್ ವೇ ಮಾತ್ರ ಇಂಕ ಮಸ್ತ್ ಖುಷಿ ಆಂಡ್ ಕ್ಲೈಮ್ಯಾಕ್ಸ್ ಒಂಜಿ ಭಾರಿ ಎಲಿಮೆಂಟ್ ದೀತೇರು ಮಾತೆಲ್ಲ ಬತ್ತು ಥಿಯೇಟರ್ ಬತ್ತುಲೆ ಮಸ್ತ್ ಶೋಕ್ ಉಂಡು ನೆತ್ತರಕೆರೆ ಆಲ್ ದ ಬೆಸ್ಟ್ ತುಳುಟು ಇತಿನೆಟ್ಟ ಒಂಜಿ ಬೈಜಿ ಫಿಲ್ಮು ಎಡ್ಡ ಬಜೆಟ್ ಬರೋ ಇನ್ವೆಸ್ಟ್ ಮಲ್ದೇರು ಎಡ್ಡ ನೆಲ್ಲ ಎಡ್ಡದ ಬಲಿಪಾಡು ಬಂದೆ ಆರೈಕೆ ಹೊಸ ಡಿಫರೆನ್ಸ್ ಸ್ಟೋರಿ ಇಷ್ಟ ನನಗೆ ತಿನ್ನೆಟ್ಟ ಸ್ಟೋರಿ ತೂತು ಜಾನೆ ತಿನ್ನೆಟ್ಟ ಇಂಚಿನ ಸ್ಟೋರಿ ಅಂಚ ವೆಲ್ಕಮ್ ಹೊಸ ಜೋನರ್ದ ಹೊಸ ಸಿನಿಮಾ ಮಾತ ತುಳು ಎಲ್ಲ ಬತ್ತು ಓಡೋದಕ್ಕೇನಿಲ್ಲ ಥ್ಯಾಂಕ್ ಯು ಕಂಪ್ಲೀಟ್ ಪ್ಯಾಟರ್ನ್ ಬಿಡ್ದು ಚೇಂಜಸ್ ಮಾಡಿದೆ ಒಂಜಿ ದಾದಾನ ಕಂಪ್ಲೀಟ್ ಪ್ಯಾಟರ್ನ್ ಬಿಡ್ದು ಚೇಂಜಸ್ ಮಾಡಿದೆ ಸಿನಿಮಾ ಸೊ ಪೂರೆಲ್ಲ ಬತ್ತು ಇಂಚಿನ ಸಿನಿಮಾಗೆ ಎಂದ ಓಡೋದಕ್ಕೇನಿಲ್ಲ ಥ್ಯಾಂಕ್ ಯು ಬೇತೆ ಜಾನರ್ಸ್ ಟ್ರೈ ಆಗೊಂದುಂಡು ಸೊ ಸಪೋರ್ಟ್ ಮಾಡಿ ಕೂಡ ನಮ್ಮ ತುಳುವರನ್ನ ಕಟ್ತದೆ ಥ್ಯಾಂಕ್ ಯು ಸೂಪರ್ ಹೆಡ್ ಆಯ್ತು ಬೆಸ್ಟ್ ಪಿಕ್ಚರ್ ಆ ಸ್ಟೋರಿ ಚೇಂಜ್ ಆಯ್ತು ಮತ್ತೆ ಭಾರಿ ಆ ಕಣ್ಣನ್ನು ಮಾಡಿದ್ರೆ ಲಾಸ್ಟ್ ಅಕ್ಕಲ ನಡು ಜನ ಒಟ್ಟು ಮಾಡ್ತೀನಿ ಅವು ಸೂಪರ್ ಅವು ಭಾರಿ ಹೆಡ್ ಇತ್ತು ಸ್ಟೋರಿ ಎಡ್ಡು ಓಲ್ಡ್ ಸ್ಟೋರಿ ಅದು ಬೊಕ್ಕ ಫೈಟ್ ಪೂರ ಬಾರಿ ಖುಷಿ ನಿರ್ದೇಶನ ಸಂಗೀತ ಪೂರ ಎಡ್ಡೆ ಸೂಪರ್ ಡೈರೆಕ್ಷನ್ ಬ್ರೆಡ್ ಶೋಪನ್ ತೋಲಿ ಮಾತಾಡಕ್ಲ ತೋಲಿ ಖುಷಿ ಓವರಾಲ್ ಫೈಟಿಂಗ್ ಸೀನ್ಸ್ ಒಂದು ರೊಮ್ಯಾನ್ಸ್ ಲವ್ ಸ್ಟೋರಿ ಪೂರ ಟೋಟಲ್ ಓವರಾಲ್ ಮಿಕ್ಸ್ಚರ್ ಪೂರ ಬಾರಿ ಸೂಪರ್ ಆಯ್ತು ಮಾತೆಲ್ಲ ಟಾಕೀಸ್ ಬತ್ತು ತೂದು ಜನಗಳ ಸಪೋರ್ಟ್ ಪೂರ ಬೋರ್ಡ್ ಇಂಚೇನೆ ಓಕೆ ಥ್ಯಾಂಕ್ ಯು ನೆತ್ತರೆಕೆರೆ ಒಂಜಿ ಹೊಸತ್ತು ಪ್ರಯತ್ನ ತುಳು ಚಿತ್ರರಂಗ ಒಂಜಿ ಹೊಸತ್ತು ಪ್ರಯತ್ನ ಬೊಕ್ಕ ಮಾಸ್ ಆಡಿಯನ್ಸ್ಗೆ ಆಪನೊಂಜಿನ ಚಿತ್ರ ಅಂದು ಎಡ್ಡೆ ನಿಜವಾದ ಖುಷಿ ಅಂಡೆ ಟೈಮ್ ಪಾಸ್ ಸ್ವರಾಜ್ ಶೆಟ್ಟಿನ ಡೈರೆಕ್ಷನ್ ಫಸ್ಟ್ ಡೈರೆಕ್ಷನ್ ಬಾರಿ ಎಡ್ಡೆ ಆದ ಸೋಕ ಅದನ್ನ ಮಾತಿರ್ಲ ತುಳು ಬತ್ತ ತೂ ಸಪೋರ್ಟ್ ಮಾಡ್ಬಿಡಿ ಥ್ಯಾಂಕ್ ಯು ನೆತ್ತರೆಕೆರೆ ಒಂಜಿ ಎಡ್ಡೆ ಕತೆ ಎಡ್ಡೆ ನಿರ್ದೇಶನ ಎಡ್ಡೆ ಅಭಿನಯ ಒಂದು ಪೂರ ಇತ್ತಿನ ಚಿತ್ರ ಸಿನಿಮಾ ತುಳುಟೊಂಜಿ ಹೊಸ ನಮ್ದ ಸಿನಿಮಾ ದಯಪಂಡ ತುಳು ಬಂಡ ಖಾಲಿ ಕುಲ್ದು ಸುರೂರ್ದ ಅಕೇರಿ ಬಿಟ್ಟ ತೆಲುಪು ನೊಂದಿತ್ತನು ಒಂದು ಅಂಚತ್ತು ಕೊಡಿಕಾರ್ಡು ಉಂತಾವಡು ದಯಪಂಡ ವ್ಯವಸ್ಥೆಡ್ ಒರಿ ನರಮನಿ ತಿಕ್ಕದು ಬುರ್ನಾಗ ಹಿಡಿದು ಪಿದೈ ಬರ ವಾ ರೀತಿ ಒದ್ದಾಡೋಡು ಆಪುಡು ಎಡ್ಡ ರೀತಿ ಮಲ್ದೇರು ಸ್ವರಾಜ್ ಶೆಟ್ಟಿ ನಮ್ಮ ಗುಳಿಗೆ ಆದ ತೂತ ಶಿವದತ್ತ ಗುಳಿಗಡು ಕಾಂತಾರದ ಗುರುವೇ ಆದ ತೂತ ನೆಟ್ಟು ಒಂಜಿ ಹೊಸ ನಮ್ಮದ ಒಂಜಿ ಪಾತ್ರ ಅದ್ಭುತವಾದ ಮಲ್ದೇರು ಇಡೀ ಕೂಟ ತಕೊಂಡು ಅರಿ ಒಂಜಿ ಪೊರ್ಲುದ ಸಿನಿಮಾ ಸೊ ಸ್ವರಾಜ್ ಬೈನ್ ಆಕ್ಟಿಂಗ್ ದ ಬಗ್ಗೆ ನಮಗೆ ದಾಲ ಪಾತಿರಿ ಜರವೇನ್ ಮಾತೆ ಜಾಗಿಲ್ಲ ತೋಚಪಾದೆ ಬಟ್ ಡೈರೆಕ್ಷನ್ ಸ್ಕ್ರೀನ್ ಪ್ಲೇ ಭಾರಿ ಶೋಕ ಆತ ಆತೆ ಅತ್ತು ಪ್ರತಿ ಒಂಜೊಂಜಿ ಕ್ಯಾರೆಕ್ಟರ್ಗಳ ಒಂಜಿ ಇಮೋಷನ್ ಕೊರ್ದಿತ್ತೇರು ಅವ್ನು ನಮಿತ್ ಅಕ್ಕ ಉಪ್ಪಡ ನನ್ನ ಫ್ರೆಂಡ್ ಪಾರ್ಟ್ನರ್ ಉಪ್ಪಡು ಒಗ ಸುಮನ್ ಸರ್ನ ಬಗ್ಗೆ ಪಾತಿರ ನಮ್ಮ ಮಸ್ತ್ ಎಲ್ಯ ಆ ಸ್ಕ್ರೀನ್ ಬರ್ನಾಗನೇ ನಮ್ಮ ಖುಷಿ ಆಗ್ಬಿಡು ಒಗಾರ ಆ ಗಣಸ್ತಿಗೆ ಒಂಜಿ ಪತ್ತು ಬರ್ನಾಗ ಅವು ಕ್ಯಾರೆಕ್ಟರ್ ಹರೇಗೆ ಆ್ಯಪ್ಟ್ ಇತ್ತು ಆ್ಯಂಡ್ ಮೋಸ್ಟ್ ಇಂಪಾರ್ಟೆಂಟ್ಲಿ ಖಾಲಿ ಆ್ಯಕ್ಷನ್ ಅತ್ತು ಇಮೋಷನ್ ಇಲ್ಲ ಹೋಗ್ದೇರೆ ఒక ఇంచింದ ಸಿನಿಮಾ ಮಲ್ಪೇರೆ ಧೈರ್ಯ ಬೋಡು ఒక ಲಂಚ್ ಬಾಯ್ ಆಗಿ ಸಪೋರ್ಟ್ ಮಲ್ದೇರು ಪ್ಲಸ್ ಆರ್ನ ಸ್ಕ್ರೀನ್ ಪ್ರೆಸೆನ್ಸ್ ಭಾರಿ ಪೊರ್ಲಿತ್ತಂದ್ರೆ ಸೊ ಮಾತಾಡಲು ಬಂದ್ಬಿಟ್ಟು ಒಂಜಿ ಇಂಚಿಂದ ಸಿನಿಮಾಗೆ ಬತ್ತು ತೂಲೆ ಇಟ್ಸ್ ಅ ಗ್ರೇಟ್ ಎಕ್ಸ್ಪೀರಿಯನ್ಸ್ ಎಡ್ಡೆ ಉಂಡು ಮೂವಿ ಇವಾಗ ಸ್ವರಾಜ್ ಶೆಟ್ಟಿ ಅವ್ರನ್ನ ಆ್ಯಕ್ಟಿಂಗ್ ಮಸ್ತ್ ಲೈಕ್ ಅಂಡು ಇವಾಗ ಮೂವಿದ ಕಂಟೆಂಟ್ಲ ಎಡ್ಡೆ ಉಂಡು ಮಲ್ಲ ಆರ್ಟಿಸ್ಟ್ನ ಪ್ಲೇಯರ್ಲಿ ಇಜ್ಜಂದೆ ನಮ್ಮ ತುಳುನಾಡದ ಎಡ್ಡೆ ಮಂದಿರ್ ಈ ಕಂಟೆಂಟ್ ಎಡ್ಡೆ ಮಂದಿರ್ ಬೊಕ ಸುಮಂತ್ ಹಲವಾರು ಪೂರೆಲ್ಲ ಬತ್ತು ತೂಲಿ ಈ ಸಿನಿಮಾ ಎಡ್ಡೆ ಆಯ್ತು ಮಸ್ತ್ ಎಡ್ಡೆ ನೆತ್ತರೆಕೆರೆ ನೂತ ಐವನೇ ಪಿಕ್ಚರ್ ತುಳುತ ಎಂಚ ನೂತ ಐವನೇ ಪಿಕ್ಚರ್ ಅಂದು ಮೈಲಿಗೆಲ್ಲ ನೆತ್ತರೆಗೆ ಒಂಜಿ ಅಂಚಿನ ಎಡ್ಡೆ ಡಿಫ್ರೆಂಟ್ ಮೂವಿ ಫಸ್ಟ್ ಹಾಫ್ ಒಂಚೂರು ಯಾನು ತೂನಗೆನ್ನಿ ಮೇ ಬಿ ಎನ್ನೆನ್ನ ಒಪಿನಿಯನ್ ಎಂಕ್ ಅಂದೈತೆ ಒಂಚೂರು ಅಂದೆ ಬಟ್ ಸೆಕೆಂಡ್ ಹಾಫ್ ಇಸ್ ಆಸಮ್ ಸೆಕೆಂಡ್ ಹಾಫ್ ಎನ್ನ ಮಾಸ್ ಕೊರ್ಪುನಂಟ ಮಾಸ್ ಎಲಿಮೆಂಟ್ 100% ಎಡ್ಡೆ ಮಲ್ದೇರು ನ್ಯೂ ಏತ್ ಕಾಮಿಡಿ ಪಿಕ್ಚರ್ ತೂಪನಂದು ಪನ್ಪುನಗ್ಲಿಗೆ ಒಂಜಿ ಹೊಸ ಪಿಕ್ಚರ್ ಬೊಕ್ಕ ಒಂಚೂರು ಎಂಕಲ್ ನೊಟ್ಟಿಗೂ ಆಡಿಯನ್ಸ್ ಅಂತೆ ಬದಲಾವಣೆ ಬೋರ್ಡು ಸೊ ನಿಗಲ್ ಮಾತ ತೋಲೆ ಬೊಕ್ಕ ಇಂಚಿನ ಪಿಕ್ಚರ್ ಮಲ್ಪರೆಗೆ ಪ್ರೊಡ್ಯೂಸರ್ ಲೆಡ್ಡೆ ಗಡ್ಸ್ ಬೋರ್ಡ್ ಅಂಚಿನ ಒಂಜಿ ಲಂಚುಲ ಐಕ ಕೈ ಪಾಡ್ದೇರು ಅಂಚನೆ ಐಕ ಬೋರ್ಡ್ ಲೆಕ್ಕ ಒಂಜಿ ಡೈರೆಕ್ಟರ್ಗಳ ಒಂಜು ಬೇತೆ ಕಂಟೆಂಟ್ ಮಲ್ಪೋಡು ಪಂದಾಂಡ ನಮ್ಮ ತುಳುತ ಆಡಿಯನ್ಸ್ಗೆ ರೀಚ್ ಆವಡು ಪಂದಾಂಡ ವೆರಿ ಡಿಫಿಕಲ್ಟ್ ಬಟ್ ಅವೇನು ಆರ್ನೊಂಜಿ ಸಂಪೂರ್ಣ ಜವಾಬ್ದಾರಿ ನೀಟ್ ಅದು ಮಲ್ತು ಪಾಡ್ದೇರು ಆ್ಯಕ್ಟರ್ ತಂದ ಡೈರೆಕ್ಷನ್ ಎಡ್ಡೆ ಮಲ್ದೇರು ನೆತ್ತರೆಕೆರೆ ತಂಡಗೆ ಎಡ್ಡೆ ಆವಡು ಥ್ಯಾಂಕ್ ಯು ಸೊ ಮಚ್ ಇಂಡಸ್ಟ್ರಿಗೆ ಒಂಜಿ ಹೊಸತ್ತು ಡೈರೆಕ್ಟರ್ಸ್ ತಿಕ್ಕೇರು ಹೊಸತ್ತು ಒಂಜಾತ ಆರ್ಟಿಸ್ಟ್ ತಿಕ್ಕೇರು ಹೊಸ ಟೆಕ್ನಿಷಿಯನ್ ತಿಕ್ಕೇರು ಹೊಸ ಡೈರೆಕ್ಟರ್ಸ್ ನಂಗೆ ಬರೋದಿಲ್ಲ ಸೊ ಹೊಸ ಕತೆ
ಮಲ್ತೇನು ಜನಕ್ಕೆ ಪನೊಂದಿಲ್ಲ ಸೊ ಆಯ್ತು ಒಂಜಿ ನೆತ್ತರೆಕೆರೆ ಸೊ ಲಂಚಮಲ್ಲ ಬೈ ಪ್ರೊಡ್ಯೂಸ್ ಮಲ್ತದ ಸಿನಿಮಾಡು ಒಂದೊಂದು ಇತ್ತು ಬಜೆಟ್ ಇತ್ತು ಖರ್ಚು ಮಂತ ಸಿನಿಮಾ ಭಾರಿ ಶೋಕೊಂಡು ಈ ಸಿನಿಮಾ ಬೋಡಿತ್ತು ಜನಕ್ಲಿಗೆ ಆ್ಯಂಡ್ ದಯಪಂಡ ಸಿನಿಮಾದ ಎಡ್ಡೆ ಬರೊಂದಿಜ್ ಎಸ್ ಈ ಪ್ಯಾಟರ್ನ್ ಬ್ರೇಕ್ ಮಲ್ತಿಂದು ಜನಕ್ಕೆ ನೆನಪನೋಡು ಜನಕ್ಕೆ ತೂದು ನೀನು ಸಕ್ಸಸ್ ಮಲ್ತುನ ಜನಕ್ಕೆ ನೆನಪನ್ನೋದು ದಯಪಂಡ ನನಾತ್ ಬರ್ಪನ ಡೈರೆಕ್ಟರ್ಸ್ ನಾಕ್ಲಿಗೆ ಒಂಜಿ ಬೆಂಚ್ ಮಾರ್ಕ್ ಆವಡ್ ಸಿನಿಮಾ ಸೊ ಸಿನಿಮಾ ಎಡ್ಡೆ ಉಂಡು ಸಿನಿಮಾ ಬಗ್ಗೆ ಏನು ಒಂದು ಪ್ರತಿಯೊಲ್ಲ ಪನೊಂದಿಲ್ಲ ಸೊ ಸಿನಿಮಾ ಭಾರಿ ಶೋಕೊಂಡು ಪ್ರತಿಯೊಂದು ಡಿಪಾರ್ಟ್ಮೆಂಟ್ ಎಡ್ಡೆ ವರ್ಕ್ ಮಂದಿರ್ ಹೆಂಗೆ ಸ್ವರಾಜ್ ಮೇಲೆ ಆ್ಯಕ್ಟಿಂಗ್ ಅವ್ರು ಬರೋ ಹೀರೋಯಿನ್ ಬಗ್ಗೆ ಉತ್ಸವ್ ಕೊಂಚ ಆ್ಯಕ್ಟರ್ಸ್ ನಾವು ಹೊಸ ಆ್ಯಕ್ಟರ್ಸ್ ಅದು ಆ್ಯಕ್ಟಿಂಗ್ ಭಾರಿ ಶೋಕ ಸೊ ಸಿನಿಮಾ ಆಲ್ ದ ಬೆಸ್ಟ್ ಪ್ರತಿ ಕ್ಯಾಮರಾ ವರ್ಕ್ ಆದ್ರೂ ಮ್ಯೂಸಿಕ್ ಭಾರಿ ಶೋಕ ಅದನ್ನ ಆಲ್ ದ ಬೆಸ್ಟ್ ಎಡ್ಡೆ ಆಡು ಜನಕ್ಕೆ ಹೊರ ಬತ್ತು ಸಿನಿಮಾ ತೂಲೇನು ಪ್ರತಿ ಸಿನಿಮಾಗಳು ಬಂದ ಈ ಸಿನಿಮಾಗಳು ಬಂದಿಲ್ಲ ಹೊರ ಬತ್ತುಲೆ ಅಂಡ್ ಈ ಸಿನಿಮಾ ನಿಕ್ಲ 100% ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಕೊರ್ಕೊಂಡು ಬಂದ ಸೊ ಆಲ್ ದ ಬೆಸ್ಟ್ ಕ್ಯೂರಿ ಮೂವಿ ಎಂಚನ್ ಪಣ ಮಾಸ್ ಜೊಟ್ಟಿಗೆ ಈವನ್ ಸೆಂಟಿಮೆಂಟ್ ಎಲ್ಲ ಕಂಬೈನ್ ಆದು ತೋಚ್ಪಾದೇರು ಸೊ ಮಸ್ತ್ ಶೋಕ ಆತನ ಮಾತೆರ್ಲ ಬತ್ತದ ಮೂವಿ ತೋಲೆ ಎಂಕರೇಜ್ ಮನ್ಪುಲೆ ಆ್ಯಂಡ್ ಆಲ್ ದಿ ಬೆಸ್ಟ್ ಫಾರ್ ನೆತ್ತರೆಕೆರೆ ಟೀಮ್ ನೆತ್ತರೆಕೆರೆ ಮೂವಿ ತೂಯ ಸ್ವರಾಜ್ ಶೆಟ್ಟರ್ನ ಆ್ಯಕ್ಟಿಂಗ್ ಎಡ್ಡೆ ಮಲ್ದೇರು ಡೈರೆಕ್ಷನ್ಲ ಎಡ್ಡೆ ಮಲ್ದೇರು ಬೊಕ್ಕ ಲಂಚ್ ಬಾಯ್ನಲ್ಲ ಆ್ಯಕ್ಟಿಂಗ್ ಎಡ್ಡೆ ಮಲ್ತೇರು ಸುಮಂತ್ ಅಲ್ವಾರ್ ಸರ್ನಲ್ಲ ಆ್ಯಕ್ಟಿಂಗ್ ಉಜ್ವಲ್ ಆರ್ನಲ್ಲ ಆ್ಯಕ್ಟಿಂಗ್ ಸೂಪರ್ ಮಲ್ದೇರು ಏಪಲ್ ನಮ್ಮ ಉತ್ಸವ್ ಆರ್ನಲ್ಲ ಆ್ಯಕ್ಟಿಂಗ್ ಎಡ್ಡೆ ಮಲ್ದೇರು ಏಪಲ್ ಕಾಮಿಡಿ ತೊಗೊಂಡಿತ್ತ ಇತ್ತೆ ನಮ್ಮ ಫೈಟ್ ಸೀನ್ ಲವ್ ಸ್ಟೋರಿ ಆಲ್ ಪ್ಯಾಕೇಜ್ ಉಂಟು ತುಳು ಫಿಲ್ಮ್ ಸಪೋರ್ಟ್ ಮಲ್ಪ್ಲೆ ಥ್ಯಾಂಕ್ ಯು ನೆತ್ತರೆಕೆರೆ ತುಳು ಸಿನಿಮಾ ಆಗಸ್ಟ್ 21ನೇ ತಾರೀಕು ಇನಿ ಬಿಡುಗಡೆ ಅಂಡ್ ಫಸ್ಟ್ ಶೋಕ್ ನಮ್ಮ ಇನಿ ಬೈದ ವೀಕ್ಷಕರು ದಾದ ಬಂದಿರ್ ಬಂದ ನಿಕುಲ್ಲ ಗೇಂಡರು ಒಂದು ಇನ್ನಿತ ವಿಡಿಯೋ ಇತ್ತನ ವಿಡಿಯೋ ಇಷ್ಟ ಆದಿತ್ತನ ವಿಡಿಯೋ ಲೈಕ್ ಮಾಡ್ಪ್ಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಅಂಚನೆ ಏರ್ ಮಾತ ಸಿನಿಮಾಗೆ ಹೋಯರ ಕಾತೊಂದುಲ್ಲರ ರಿವ್ಯೂದು ಏನಿರೋದು ಬುಕ್ ಮೈ ಶೋಟ್ ನಿಕನ ಟಿಕೆಟ್ ಬುಕ್ ಮಂತದ್ದು ಚಿತ್ರಮಂದಿರಗೆ ಹೋದು ಫ್ಯಾಮಿಲಿ ಸಮೇತ ಸಿನಿಮಾ ತೂದು ಈ ಸಿನಿಮಾಗೆ ಸಾಕಾರ ಮಾಡ್ಪ್ಲೆ ತುಳು ಸಿನಿಮಾಗೆ ನಮ್ಮನೆ ಸಪೋರ್ಟ್ ಮಾಡ್ಕೊಡು ಅಂಚಾದ ನಿಕನ ಮಾತೇನಲ್ಲ ಸಾಕಾರ ಪಡು ನಮಸ್ಕಾರ